ಸ್ವಾಗತ ಅಂಚನೆ ಪ್ಲ ಕುಷ್ಟಿ ಪ್ಲೇ ಪ್ಲ ತಿಜು ಪ್ಲೇಗೆ ಅಂಚನೆ ಈ ಟ್ರಾವೆಲಿಂಗ್ ಅನಿಪಿರಜಿ ದಾನ ಪಂಡ ಮೂರನೇ ವಾಣಿನಗರ ಕಾಡಿಡುವುದು ಪುರಿ ಮುಟ್ಟುದು ಫುಲ್ ಎಲರ್ಜಿ ಆತಂಡೆ ಅಂಚ ಪೋಯಾರಜ್ಜಿ ನಮ್ಮ ಎಲ್ಲೇ ಓಪನಾಡೆ 14 ಕಿಲೋಮೀಟರ್ ನಡಪೇರುಂಡು ಎಡ್ಡು ಒಯ್ಬಿತ್ತಿನ ಪ್ಲೇಸ್ ಐನ ಬಗ್ಗೆ ಎಲ್ಲೇನೆ ಪತ್ತಾರಕ್ಕೆ ಇನ್ನು ದಾಯಿ ಬತ್ತನಂಡ ಒಂದು ಫ್ರೆಂಡ್ಗೆ ಥ್ಯಾಂಕ್ ಯು ಪೋಣಿಯರ ಹತ್ತನೆ ದಾಯನ ಬಂಡ ಆಡೇನ ಸೈಕಲ್ ತಂದೆ ಆ ಸೈಕಲ್ದ ಬಗ್ಗೆ ನಮ್ಮ ಇನ್ನು ಪಾತೇರಕ ಬಲಿ ಅಂಚನೆ ಏನು ಪನ್ನಡ ಸೈಕಲ್ ಉಂದು ಏನ ಮೆಗ್ಗಿನ ಫ್ರೆಂಡಿನ ಸೈಕಲ್ ಆಡೇನು ಕೇಂದ್ರದ ಸೈಕಲ್ ಪೈಸೆ ಕೊಡ್ತಾನೆ ಗ್ರೇಪರ್ ಪೈಸೆ ಕೊಡ್ತಿಜಿ ಈ ಸೈಕಲ್ ಚೂರು ರಿಪೇರ್ ಅಂತ ಅನ್ಪಿರುಂಡು ರಡ್ಡು ಟೈರ್ ಊರ ಚೇಂಜ್ ಅನ್ಪಿರುಂಡು ಟ್ಯೂಬ್ ಚೇಂಜ್ ಅನ್ಪಿರುಂಡು ಅಂದ್ರೆ ಬ್ರೇಕ್ ಚೇಂಜ್ ಅನ್ಪಿರುಂಡು ಸುಮಾರು ಬೇಲುಂಡು 2,000 ರೂಪಾಯಿ ಖರ್ಚು ಉಂಡು ನೆಕ್ ತುಂಬ ಏನೋ ಸೈಕಲ್ ಇತ್ತಿನ ಸೈಕಲ್ ಪುದರ್ ಅರ್ಕ್ಲೆಸ್ ಅನ್ಪಿರ ಮೆಗ್ಗಿನ ಸೈಕಲ್ ಕೆಂಪು ಕಲರ್ ಸೈಕಲ್ ಅದು ಟೋಟಲ್ 7 ಕಿಲೋಮೀಟರ್ ಉಂಟು ಹೋಗುತ್ತೆ ಪೆರ್ಲಾರ್ದು ಪುತ್ತೂರು ಉಂಟು ಆ ಸೈಕಲ್ ಹೋಗುತ್ತೆ ಒಂದು ಒಯ್ಬಿತ್ತಿನ ಸೈಕಲ್ ನಾರ್ಮಲ್ ಸೈಕಲ್ ಅಂಡ್ അതിന്റെ ಪ್ರಾಬ್ಲಮ್ ಆಯ್ತು ಅಂದ್ರೆ ಬ್ರೇಕ್ ಪ್ಯಾಡ್ ಕಟ್ ಆಪನೆ ಅವೇ ಒಂದು ಪ್ರಾಬ್ಲಮ್ ನೆತ್ತಲ್ಲ ಬ್ರೇಕ್ ಪ್ಯಾಡ್ ನಮ್ಮ ಈ ನಾರ್ಮಲ್ ಬ್ರೇಕ್ ಡಿಸ್ಕ್ ಬ್ರೇಕ್ ಇತ್ತಿನ ದೂರ ಅಂದ್ರೆ ಡಿಸ್ಕ್ ಬ್ರೇಕ್ ಜಿಂಜ ಪೈಸೆ ಜಾಸ್ತಿ ಆಪಡು 15,000 ಉಂಟಾಪಡು ಆ ಸೈಕಲ್ ನಾರ್ಮಲ್ ಸೈಕಲ್ ಆಡೇನು ಕೇಂದ್ರದ್ದು ಆ ಫ್ರೆಂಡ್ ಗೊಂಜಿ ಥ್ಯಾಂಕ್ ಯು ಪೋನೋಡು దాని మెగ్గిన ఫ్రెండ్ ఆయన తిక్కేండ నెక్స్ట్ వీడియో నేను తూపాపే ఆయన పుద ప్రదీప్ అనిపేరు ఆడని కేంద్రతో ఆయన ఇలా ఇచ్చిన సైకిల్ ఆయన ముట్ట ఇస్తే సుమారు సమయదన టైర్ ట్యూబ్ పూర పోండి ఆయన ఇతని కప్పు బ్లాక్ కలర్ ఉండు సైకిల్ నా సీట్ పూర చేంజ్ అనిపడు అదే సైకిల్ నిక్లే తూపపే బలే ನಿಗ್ಲೇ ತೂಪಬೆ ಸರಿಯಾ ತೂಲೆ ಅಂಚನೆ ಎಂದು ಫ್ರೆಂಡ್ ಕೊರನ ಸೈಕಲ್ ಫ್ರೆಂಡ್ ಕೇಂದ್ರದೆ ತೊನ್ನ ಸೈಕಲ್ ಈ ಸೈಕಲ್ ದ ಪುದರ ಐತ ನಿಕ್ಕಿಳಿದುಲೆ ಹೀರೋ ಸ್ಪ್ರಿಂಟ್ ಬಂದ ಸೈಕಲ್ ಅದಕ್ಕೆ ಮೂಲ ಬರೆದುಂಡು DS ಬೈಕ್ ಬಂದು ಬರೆದುಂಡು ನೆಕ್ ಚೂರು ಖರ್ಚುಂಡು ಫ್ರಂಟ್ ಎಲ್ಲ ಬ್ಯಾಕ್ ಎಲ್ಲ ಟೈರ್ ಅಂತ ಬೋತುಂಡು ಟ್ಯೂಬ್ ಬೋತು 500 ರಿಪೇರ್ ಅನ್ಬಿಡು ಬ್ರೇಕ್ ಊರ ಸರಿ ಅನ್ಬಿಡು ಈಗ ಸೋ ಕೂಡ ಇದಕ್ಕೆ ಪೈಂಟ್ ಅಂತ ಕೊರೋಡು ಅಂತ ನೆಟ್ ಸ್ಪೆಷಲ್ ಐತಂಡು ನಾರ್ಮಲ್ ಸೈಕಲ್ ಅಂಡ್ ಸ್ಪೆಷಲ್ ಐತಂಡು ಬಂಡ ಬ್ಯಾಕ್ ಒಂದು ಸಸ್ಪೆನ್ಷನ್ ಇದಕ್ಕೆ ಫ್ರಂಟ್ ಒಂದು ಸಸ್ಪೆನ್ಷನ್ ಉಂಡು ಅಂಚಂದು ಚೂರು ಸ್ಪೆಷಲ್ ಏತು ದೂರ ಈ ಸೈಕಲ್ ಪೋಳಿ ದಾನ ಬಂಡ ಆತ ದಿನ್ನುಂಡು ಸೈಕಲ್ ಅಂತ ಒಂದು ಸೈಕಲ್ ನಿಕ್ಕೆ ಸೋ ಕೂಡ ಪೈಂಟ್ ಅಂತ ಕೊರ್ದು ಸೋ ಕೂಡ ಮಾನ್ಪಡೋಣಮ್ಮ ಚೂರು ಖರ್ಚುಂಡು ಖರ್ಚು ಪಾಡ್ಕನಮ್ಮ ಆತು ಪೊರ್ಲುಂಡು ಸೈಕಲ್ ದುಗ್ಗು ಫ್ರೆಂಡ್ ಕೊರ್ನ ಸೈಕಲ್ ಆಡ ಕೇಂದ್ರದೆ ತೋರ್ನ ಸೈಕಲ್ ಆಗ ಥ್ಯಾಂಕ್ ಯು ಪೋನೋಡು ನಮ್ಮ ಅಂಚೆ ನಮ್ಮ ಇಂದೇನು ಪಾನೀರ ಬರ್ತೇನೆ ಅಂಚನೆ ಈ ಸೈಕಲ್ ದಾಯಿ ಎತ್ತಿನ ನಾವು ಸೈಕ್ಲಿಂಗ್ ಮಾಡ್ಪಿರ್ತೇನೆ ದೂರ ಈ ಸೈಕಲ್ ಪಾರುಂಡು ಚೂರು ರಿಪೇರ್ ಅಂತ ರಿಪೇರ್ ಕಾರ್ಯ ಹಿಡಿದು ಅಪ್ಡೇಟ್ ಅಂತ ಆಯ್ನ ಹಿಡಿದು ಈ ಸೈಕಲ್ ಬಗ್ಗೆ ವಿಡಿಯೋ ಮಾಡ್ಪೆ ಅಂದ್ರೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡಿ ಪೂರೆಗ್ಲ ಬೈ ಬೈ ಅಂಚೆ ನಾವು ಎಲ್ಲೇ ದೂರ ಹೋಗೋಣ 14 ಕಿಲೋಮೀಟರ್ ನಡ್ತಾನೆ ಎಡ್ಡೆ ವ್ಯೂ ಪಾಯಿಂಟ್ ಎಲ್ಲ ಎಡ್ಡೆ ಚರಿತ್ರೆ ಪ್ಲೇಸ್ ಉಂಟು ಇನಿ ಪೋಪು ನಾವು ಕೈಟು ಚೂರು ನಮ್ಮ ವಾಣಿನಗರ ಪಾಯಿಂಟ್ ಹಿಡಿದು ಚೂರು ಎಲರ್ಜಿ ಅಂತ ಜಾಸ್ತಿ ಆಯ್ತು ನಾವು ಚೂರು ಕಡಿಮೆ ಆಯ್ತಾನೆ ನಮ್ಮ ಎಲ್ಲ ಆಡಿಗೆ ಹೋಗಿ ಫ್ರೆಶ್ ಅದು ಆಡಿ ಹೋಗಿ ನಮ್ಮ ಅಡುಂಟ ಪೂರೆಗ್ಲ ಬೈ ಬೈ